ಯಾನಿನಿ ಪೇರ್ತ ಪೊಡಿಟ್ ಗುಲಾಬ್ ಜಾಮ್ ಎಂಚ ಮಾಲ್ಪುನುಂದು ಪಂತು ಕೊರ್ಪೆ ಸುರುಕಾತ್ 1 ಕಪ್ಪು ತಾತು ಪೇರ್ತ ಪುಡಿ 1 ಕಪ್ಪು ತಾತು ಸಕ್ಕರೆ 1/4 ಕಪ್ಪು ತಾತು ಗೋಧಿ ಹಿಟ್ಟು ಬದಲು ನಮ್ಮ ಮೈದಾ ಹಿಟ್ಟೆಲ್ಲ ದೆತೊನೊಲಿ ಚೂರು ಏಲಕ್ಕಿ ಪುಡಿ ಚೂರು ಬೇಕಿಂಗ್ ಪೌಡರ್ 4 ಟೇಬಲ್ ಸ್ಪೂನ್ ತಾತು ನೆಯ್ ಲೈಟ್ ಬೆಚ್ಚ ಇತ್ತಿನಂಚಿನ ಪೇರು ಯಾನಿತೆ ಒಂಜಿ ಬೌಲ್ ದೆತೊಂತೆ ನೆಕ್ ಪೇರ್ತ ಪುಡಿ ಗೋಧಿ ಹಿಟ್ಟು ಚೂರ್ನಿ ಚೂರು ಬೇಕಿಂಗ್ ಪೌಡರ್ ದೆನ್ ಪಾಡ್ದು ಲಾಯ್ಕೊರ ಮಿಕ್ಸ್ ಮಲ್ಪೊಡು ನಾನೆತ್ತನಕ್ಕೆ ಪೇರ್ ಪಾಡ್ದು ಹಿಟ್ಟನ್ನು ಕಲಪೊಡು ಮಸ್ತ್ ಗಟ್ಟಿಯಾಗಿರ ಬಲ್ಲಿ ಒಂದೀತ ಇಂಚ ಆತಂಡು ಒಂದೀತ ಉಂಡು ಮಸ್ತ್ ಗಟ್ಟಿ ಆಂಡ ಬುಕ ಉಂಡೆ ಮಾಡ್ಪೇರ ಬರ್ಪುಜಿ ನಮಕ್ ನಾನ ಒಂದೇನು 10 ಮಿನಿಟ್ ನಮ್ಮ ಬರಿಟ್ ದಿಕ್ಕ ಮತ್ತೆ ನಮ್ಮ ಕೈಕು ಚೂರು ನೆಯ್ ಪಾಡ್ದು ಜೊತೆ ತಂದು ಗಡ್ಡೆ ಕೈತೆ ಕ್ರ್ಯಾಕ್ ಬರಂದಿಲ್ಲ ನಮ್ಮ ತೂಡು ಜಾಸ್ತಿ ಯಾವ ನೆಕ್ಸ್ಟ್ ಜಾಸ್ತಿ ಮೆಲ್ಲ ಉಂಟು ತೋರಿಸಿ ಮತ್ತೆ ನಮ್ಮ ಪೂರ ಗುಲಾಬ್ ಜಾಮ್ಲ ಇಂಚೆ ರೆಡಿ ಆತಂಡೆ ನಾನು ಎಣ್ಣೆ ಕಾಯಿರೋದಿತ್ತೆ ಬರೀಟೆ ಶುಗರ್ ಸಿರಪ್ಗೆ ರೆಡಿ ಮಾಡ್ತಂತುಳ್ಳೆ 1 ಕಪ್ಪು ಸಕ್ಕರೆಗೆ 2 ಕಪ್ಪು ತಾತ ನೀರು ಪಾಡಂತೆ ಸಕ್ಕರೆ ಪಾಡುವೆ ಚೂರು ಏಲಕ್ಕಿ ಮತ್ತೆ ಎಣ್ಣೆಗೆ ಪಾಡಂತುಂಡೆ ಗ್ಯಾಸನ್ನು ಆಯ್ನಾತು ಸ್ಲೋ ಇದೆ ಪಕ್ಕ ಅವು ಕರಂಚಿಗೆ ಹೋಗುದು ಎಡೆಡೆ ಕಿಂಚನೆ ಟರ್ನ್ ಮಾಡ್ಕೊಡು ನಮ್ಮ ಶುಗರ್ ಸಿರಪ್ಲ ಮೂడు ರೆಡಿ ಆಗುಂಡು ಮತ್ತೆ ಬ್ರೌನ್ ಕಲರ್ ಆವನ್ ಬರ್ತಂಡು ಈ ತಂಡ ಯಾವು ನಾನು ಶುಗರ್ ಸಿರಪ್ದ ಗ್ಯಾಸ್ ಬಂದ್ ಮಂದೊಂದುಲ್ಲೆ ನಾನು ಬೆಚ್ಚ ಸಿರಪ್ಗೆ ಒಂದೇನು ಪಾಡೋಡು ಪೂರ ಗುಲಾಬ್ ಜಾಮೂನ್ ಪಾಡೋಡು ನಾನು ಒಂದೇನೆ 2 ಗಂಟೆ ತಾತು ಕೊಡ್ತು ಲಿಡ್ ಕ್ಲೋಸ್ ಮಂದಿಯೋಡು ಇತ್ತೆ ನಮ್ಮ ಗುಲಾಬ್ ಜಾಮು ರೆಡಿ ಆತಂಡೆ ಇದು ಕಟ್ ಮಂತಿನಂಚಿನ ಗುಲಾಬ್ ಜಾಮು ಏತು ಸ್ಮೂತ್ ಉಂಡು ಸ್ಮೂತಲ್ಲಿ ಉಂಡು ಎಡ್ಡೆ ಜ್ಯೂಸಿ ಆತಂಡೆ ಅಂಚನೆ ಮಸ್ತ್ ಟೇಸ್ಟಿಲ ಉಂಡು ಮಾತೆಲ್ಲ ಈ ರೆಸಿಪಿನವರ ಟ್ರೈ ಮಂತೂಲೆ ಅಂಚನೆ ಇನ್ನ ಈ ವಿಡಿಯೋ ನಿಕ್ಲೆಗೆ ಇಷ್ಟ ಅಂಡ ಲೈಕ್ ಮಾಡ್ಪ್ಲೆ ಶೇರ್ ಮಾಡ್ಪ್ಲೆ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೆ ಥ್ಯಾಂಕ್ ಯು.